ನಮಸ್ಕಾರ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಚಾನಲ್ ನಮ್ಮ ಮೀಡಿಯಾ ನಮ್ಮ ಇನಿ ಮಂಗಲದೇವಿ ದಂಚಿ ಪೋಂದುಲ್ಲ ವಿಷಯದಾದ ಬಂದ ಮುಲಿಹಿತ್ಲು ದಕ್ಕಲ ಎಂಕಲ್ ದುಂಬುದ ವೀಡಿಯೋ ಪಾಡ್ದಿತ್ತ ಆಕಲ ಊದು ಪೂಜೆದ ಅವಡು ರಂಗ್ ಪಾಡ್ನ ಅವಡೈತ ವೀಡಿಯೋ ಮಲ್ದಿತ್ತ ಸೊ ಇನಿ ಆಕಲ ಪಿಲಿಜಪ್ಪರ ಗಣೇಶೋತ್ಸವದ ಪ್ರಯುಕ್ತ ಸೊ ಪ್ರಥಮವಾದ ಆಕಲ ಮಂಗಲದೇವಿ ದೇವಸ್ಥಾನಡ್ ಸೊ ನಮ್ಮನ್ನು ಇನ್ವೈಟ್ ಮಲ್ದೇರು ವೀಡಿಯೋ ಮಲ್ತಾರೆ ಸೊ ಪೋಂದುಲ್ಲ ಸೊ ಫುಲ್ ವೀಡಿಯೋ ತೂಲೆ ರೈಸಲ್ಲಿ
ಅಲ್ಲ ನಮ್ಮ ಮೀಡಿಯಾ ಬಂದ್ಬಿಟ್ಟು ಒಂದು ಯೂಟ್ಯೂಬ್ ಚಾನಲ್ ಬಂದಿದೆ ಮಾತಾಡಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಾತಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಸಹಕಾರ ಮಾಡ್ಕೊಡು ಸ್ವಲ್ಪ ಫುಲ್ ವೀಡಿಯೋ ತೂಗಿನಕ್ಕೆ ನಿಕ್ಲೆ ಸೊಲ್ಮೇಲು ನೀನು ಯಂಗ್ ಬಾಯ್ಸ್ ಮುಲೀತು ತಕ್ಕಲಿಂದು ಒಂದು ಅವಕಾಶ ಮಾಡ್ತಿಲ್ಲ ಎತ್ತಿತ್ತೇರಿ ಇನ್ವೈಟ್ ಮಾಡಿರ್ತೇವೆ ವೀಡಿಯೋ ಮಲ್ಪಡೆಗೋಸ್ಕರನೇ ಸೊ ಬರ್ತದ ಮೂಲಕ ಆಲ್ಮೋಸ್ಟ್ ವೀಡಿಯೋನ ಪೂರ ಕವರ್ ಮಾಡ್ತದ್ದು ಪಿಲಿನಾಲಿಕೆ ಪಿಲಿನಾಲಿಕೆ ಅಂತ ತೋಜಯ ಖುಷಿ ಆನಂದ್ ಏನದ ಅವನು ಶೇರ್ ಮಲ್ಪಲೆ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಒಕ್ಕ ಒಂಜಿ 4 ಜನಕ್ಕೆ ಪನ್ಲೆ ಸಬ್ಸ್ಕ್ರೈಬ್ ಮಲ್ಪರೆ ನಮ್ಮ ಜವಾನಿಯರು ಎಂದು ಫುಲ್ ಯೂಟ್ಯೂಬರ್ ರೈಸಲ್ಲಿ ಚೂರು ಖುಷಿ ಆಪುಂಡು ಅದು ಮುಟ್ಟ ಸೈನ್ ಅಪ್ ಫ್ರಮ್ ಮಂಗಲದೇವಿ ಹಿಡ್ದು ಸೈನಿಂಗ್ ಆಫ್ ಅವನಿಕ್ಕೆ ಸೈನ್ ಅಪ್ ಫ್ರಮ್ ಮಂಗಲದೇವಿ